ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ ಪತ್ತು ಮನಸ್ಸುಲೆನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬೊಲ್ಪು. ಬೊಲ್ಪು 13 ಕತೆ ಮುಡಿತಿನಾರು ಪರಿಮಳ ಮಹೇಶ್, ಸ್ವರಸಿಂಗಾರ ವಿನೋದ್ ಕಡಂಬಾರ್, ಸಂಕಲನ Ashwath Poojary, poster design Harish S Uppinangady. ಎಲ್ಲದ ಎಡ್ಡೆಪ್ಪುನು ಚಂದ್ರಿಕನ ಒಟ್ಟುಗುಪ್ಪುನ ಜೀವನನು ಎನ್ನುನೆಟೆ ಆಯನ ಆಯೆ ಮರತು ಪೋದಿತ್ತೆ ಸಂಪತ್. ಆಯಡ ದಾದನ ಕೇನುಡಿತ್ತಂಡು ಕೇನುಡ ಬೊರ್ಚ ಪನ್ಪಿನ ರಡ್ಡು ಮನಸ್ತು ಇತ್ತಲು ಚಂದ್ರಿಕಾ. ಇರುವೆರ್ಲ ಅಕ್ಲಕ್ಲೆನ ಆಲೋಚನೆಡೆ ಇತ್ತಿನಕ್ಲು ಅಕ್ಲೆನ ಬುಡ್ದು ಅಕ್ಲೆನವೇ ಬೇತೆ ಲೋಕುಡು ಬೇತೆ ಏರ್ಲ ಇಜ್ಜೆರ್ ಪನ್ಪಿಲೆಕ ಇತ್ತೆರು. ಆ ಕಾರಣೊಡ್ದೆ ಇರುವೆರೆಗ್ಲ ರಾಕೇಶನ ಗಾಡಿದ ಮಿತ್ತು ಗುಮಾನನೆ ಇಜ್ಜಾಂಡು. ಉಂದೆನೇ ಕಾತೊಂದಿತ್ತಿನಾಯ ಲೆಕ್ಕ ಅಗೆಲ ಕಮ್ಮಿ ಇತ್ತಿನ ಆ ಸಾದಿಡು ಆಯನ ರಕ್ಕಸಲೆ ಕಂತಿನ ಟ್ಯಾಂಕರನ್ನು ಬಾರಿ ಬೀಸೊಡು ಬುಡೊಂದು ನನ ದಾನೆ ಮೊಕ್ಲೆನ ಕಾರಗ್ ಕನತ್ ಗುದ್ದುಡು ಪನ್ನಗ ಚಂದ್ರಿಕಾ ಸಂಪತ್ತನ್ನು ತುವೊಂದಿತ್ತಿನಲ್ಲು ಅಲ್ಪರ್ದ ದುಂಬು ಮಾರ್ಗದ ಬರಿಕ್ ಕಣ್ಣು ಪಾಡಿಯಲು. ಅಲ್ಪ ಅಡ್ಡ ಮಾರ್ಗದ ಬರಿಟ್ಟು ಮರತ್ತ ಬರಿಟ್ಟು ಸರಿಕಟ್ಟು ತೋಜಂದಿಲೆಕ್ಕ ದಾದನೋ ತೂಯಿನಾಲು ಕುಡೊರ ಕಣ್ಣೊಚ್ಚಿದು ತೂನಗ ಅಡೆಗೆ ಕಲ್ಲಾದು ಪೋಯಾಲು. ಇಲ್ಲಡು ಒರ್ತಿಯೇ ಇತ್ತಿನ ರಾಧಿಕಗ್ ಪಿಸ್ರು ಜಾಸ್ತಿ ಆವೊಂದುಂಡು. ಏತು ಯೋಚನೆ ಮಲ್ತಂಡಲ ದುಂಬುದ ಸಾದಿನಾಡು ನೆಟ್ಟು ಆಲು ಸೋತು ಪೋಯಾಲು. ಮೆಗ್ದಿನ ಎಂಚಾಂಡಲ ತಿಕ್ಕಾದು ಪಾರ್ದು ಅಲೆನ ಕಾಲೇಜಿಗೆ ಪೋವಂದಿಲೆಕ್ಕ ಮಲ್ತದು ಇಲ್ಲಡೆ ಕುಲ್ಲವುಡು ಪನ್ಪಿ ಕುದ್ಕ ಬುದ್ಧಿದಾದನೋ ಇತ್ತಂಡು. ಅಂಡ ಅವಿರ್ದು ಪ್ರಯೋಜನದಾದ ಯಾನೆಂತೂ ಇಲ್ಲಡೆ ಬಾಕಿ ಆಪೇತ. ಇಲ್ಲದ ಬೇಲೆ ಬೊಕ್ಕ ಬೀಡೆ ಕಟ್ಟುನೆಟ್ಟೆ ದಿನ ಕರಿತ್ತಿನ ರಾಧಿಕಾಗ್ ಆ ಇಲ್ಲದ ಉಲೈದ ಲೋಕ ತೆರಿದಿತ್ತಂಡು ಬುಡುಂಡ ಪಿದೈ ಲೋಕದ ಗೇನೊನೆ ಇಜ್ಜಾಂಡು. ಮೆಗ್ದಿನ ಬಗ್ಗೆ ಅಪ್ಪೆನ ಬಗ್ಗೆ ಉಲೈ ತುಲೈಡಿ ಇತ್ತಿನ ಪಿಸ್ರು ಮಚ್ಚರನು ಪಿದೈ ಪಾಡೆರೆ ಅಜ್ಜಿರ್ದು ಕಲ್ತಿನ ಒಂಜಾತು ಪಾತೆರಲು ಬರೊಂತುಂಡು ಬುಡುಂಡ ಅವಿರ್ದು ಜಾಸ್ತಿ ದಾಲ ಮಲ್ಪಯಲು. ಅಂಡ ಇಲ್ಲದ ಕುಬಲದಡಿ ಅಲೆಗು ದಿನಡು ದಿನ ದಮ್ಮು ಕಟ್ಟನಗ ಈ ಇಲ್ಲಡು ದಾಯಿಗುಪ್ಪುಡು ಪನ್ಪಿನವು ಮನಸ್ಸಿಗೆ ಬತ್ತು ಪೋಂಡು. ಬೇತೆ ದಾಲ ಮಲ್ಪೆರೆ ಆವಂದಿನಾಲು ತನ್ನಡ ದಾಲ ಮಲ್ಪೆರಾವಂದೆ ಮನಿಪ್ಪಂದೆ ಬುಲ್ತೊಂದು ಕುಲ್ಯಲು. ಅಪಗನೆ ಅಲೆಗೆ ಊರುದ ಕೆಲವು ಪೊಣ್ಣುಲು ಮಾತ ಊರು ಬುಡ್ದು ಪೋಯಿನ ಬಗ್ಗೆ ಅಮ್ಮ ಪನೊಂದಿತ್ತಿನ ನೆನೆಪಾಯಿನಿ. ಅಂದಾದುಪ್ಪು ಅಕುಲ್ಲ ಎನಲೆಕನೆ ಸೋತುದಿನಕ್ಲು ಆ ದುಪ್ಪುಡು ಇಲ್ಲಡಿ ಏರ್ಲ ಗುಮನ ಮಲ್ಪುನಕ್ಲೆ ಇಜ್ಜೆರೆಂದು ಇಲ್ಲು ಬುಡ್ದು ಪೋದಿಪ್ಪೊಡು. ಓಲಾಂಡಲ ಪೋದು ಆರಾಮದ ಬದುಕು ನಡಪ ಒಂದುಪ್ಪೆರು ಪಂದು ಎನ್ನೆರೆ ಸುರುಮಲ್ತಲು. ರಾಧಿಕಾಗ್ ದಾದನೋ ತಾನ್ಲ ಇಲ್ಲು ಬುಡ್ದು ಪೋಂಡ ಓಲಾಂಡಲ ಸುಕೊಟ್ಟು ಉಪ್ಪೊಲಿ ಪಂದು ಎನ್ನೆರೆ ಸುರುವಾಂಡು. ಅವ್ವೇ ನಿಜ ಪಂದು ಮನಸ್ಸುಡು ಗಟ್ಟಿ ಆಯ್ನನೆ ತಡ ಚಂದ್ರಿಕನ ಮೋಕೆ ಮಲ್ಪುನ ಅಪ್ಪೆ, ವೈಕ್ಲ ಪ್ರಯೋಜನ ಇಜ್ಜಂದಿನ ಅಮ್ಮೆ, ಪಟಪಟಾಂದು ಪುಡತೊಂದುಪ್ಪುನ ಅಜ್ಜಿ, ಅಲ್ಲಿನ ಗುಮನನೆ ಮಲ್ಪಂದೆ ತಾನೇ ಮೆರೆಪಿನ ಚಂದ್ರಿಕಾ ಮೊಕ್ಲು ಮಾತ ಪಗೆ ಮಾನಿಲಾದು ತೋಜೆರೆ ಸುರುವಾಂಡು. ಬೊಕ್ಕ ತಾನು ಇಲ್ಲು ಬುಡ್ದು ಪೋವುಡು ಪನ್ಪಿನ ಮಾತ್ರ ಮನಸ್ಸುಡು ಗಟ್ಟಿಯಾದ ಒರಿಂಡು. ಅವಲು ಮೂಲು ಒಟ್ಟು ಮಲ್ತು ದೀತಿನ ಕಾಸಿನ ಮಾತ ಒಟ್ಟು ಮಲ್ತು ದೀವಂಡಲು. ಅಲೆಡ ಇತ್ತಿನ ರಡ್ಡು ಮೂಜಿ ಜೊತೆ ಅಂಗಿಲೆನು ಮಡಿತು ದೀವಂಡಲು. ಇನಿ ಇರ್ಲಡೆ ಇಲ್ಲು ಬುಡ್ದು ಪೋವೊಡೊಂದು ಆಲ ನಿಗಂಟು ಮಲ್ತದಾದಿತ್ತಂಡು. ಉಂದಿತ ಒಯ್ತಲ ಗೋಚರ ಇಜ್ಜಂದಿನ ಅಜ್ಜಿ ಪಿದಯಿ ಸಾದಿಡೆ ಪೋಯಿನ ಎರೆನೋ ತೇದು ದಾದನೋ ಮುನ್ಕೊಂದಿತ್ತಂಡ ಅಪ್ಪೆ ಅಟಿಲ್ದ ಕೋನೆಡು ಕೊಲ್ದು ಚಂದ್ರಿಕನ ಬಗೆಟ್ ಎನ್ನೊಂದಿತ್ತೇರು. ಇಂಚಿರ್ದು ಚಂದ್ರಿಕಾ ಆ ಬರಿಕೇ ತುವೊಂದಿತ್ತಿನಾಲು ಒರಾನೆ ಕಲ್ಕದು ಕಾರುದ ಸ್ಟೇರಿಂಗ್ದ ಮಿತ್ತು ಕೈದೀದು ಬಲತ್ತ ಮೇಯ್ಕು ಒಯ್ತಲು. ಸಂಪತ್ಗ್ ದಾದಾಪುಂಡು ಪಂದು ತೆರಿಯುನೆಡ್ದುಂಬೆ ಆಲು ತಿರ್ಗಾಯಿನ ರಬಸೊಗು ಕಾರು ಬಲತ ಮರ್ಗಿಲದ ನಡತು ಪೋಪಿನ ಸಾದಿಗು ಬತ್ತಿತ್ತಂಡು. ನನ್ನ ದಾನೆ ಗುದ್ದರೆಂದು ಎತ್ತಿನ ರಾಕೇಶನ ಟ್ಯಾಂಕರ್ ಸೀದಾ ಅವೆನು ಕಡತದು ದುಂಬು ಪೋಂಡು. ಕುಡ ಪಿರ ತಿರ್ಗಾವನ ಸಾದಿ ಆಯಗ್ ಇಜ್ಜಂದೆ ಆದು ಕೈನು ಜೋರುಡು ಗುದ್ದೊಂದು ಛೆ ಕೈಕ್ ತಿಕ್ಕಿನವು ಬಾಯಿಗೆ ಬತ್ತು ಜತ್ತಾಂದು ನೌಡು ತುಚ್ಚೊಂದು ದುಂಬು ಪೋಯೆ. ಅಗೆಲ ಕಮ್ಮಿತ್ತಿನ ಆ ಸಾದಿಗೆ ಗಾಡಿ ತಿರ್ಗಿ ಕೂಡ್ಲೆ ಸಂಪತ್ತು ಬ್ರೇಕ್ ಪಾಡಿ ನೆಡ್ದಾವರ ಕಾರು ಒಂತೆ ದುಂಬು ಪೋಯಿನವು ಅಲ್ಪನೆ ಉಂತುಂಡು. ಚಂದ್ರಿಕಾ ಬಲತ್ಕಾರುಡು ಕಾರದ ಬಾಕಿಲದೆತ್ತಿನಾಲೆ ಎದುರುಡಿತ್ತಿನ ಪೆಲತ ಮರತ ಕೈತಡೆ ಬಲ್ತೊಂದು ಪೋವೊಂದುಲ್ಲಲು. ಅವಳು ಒಂಜಿ ಬಲ್ಲನು ಮರಕ್ಕ ನೇಲಾದು ಅವಿತ ನನೊಂಜಿ ಕೊಡಿನು ತನ್ನ ನಾಲಿಗು ಪಾಡೆರೆ ತಯಾರಿ ಮಲ್ತದೆರು ಎದುರುಡಿತ್ತಿನ ನರಮಾನಿ. ಬಲ್ತೊಂದು ಬತ್ತಿನ ಬಿರ್ಸುಗು ತನ್ನ ನಡುಗುನ ಕೈಕಲೆಡೆ ಆ ಜನತ ಕೈರ್ದು ಬಲ್ಲನು ಒಯ್ತು ದಕ್ಕಿಯಲ ಚಂದ್ರಿಕಾ. ಆ ಬಲೊಕ್ಕು ಅಕ್ಲು ರಡ್ಡು ಜನಲ ತಿರ್ತು ಬೋರಿಯರು. ಸಂಪತ್ತು ದಾದಾಂಡು ಪಂದು ತೂಪಿನ ತವುಲೈಡೆ ಚಂದ್ರಿಕನೆ ಪಾತೆರಿಯರೆ ಸುರು ಮಲ್ತಲ್. They ಪೊಪ್ಪ, ಇರೆಗ್ ದಾದಾತುಂಡಿಯೇ? ದಾಯಿಗಿಂಚ ಮಲ್ತೊಂದುಲ್ಲರ್? ಇರು ದಾಯಿ ಈ ಬೇಲೆ ಮಲ್ತೊಂದುಲ್ಲರ್? ಇರೆರ್ದು ಇಲ್ಲಗ್ ದಾಲ ಪ್ರಯೋಜನ ಇಜ್ಜಿ ನಿಜ, ಅಂಡ ಅಮ್ಮನ ಮುತ್ತೇಸನು ದಾಯಿ ದೆತ್ತೊಂದುಲ್ಲರ್? ಅತ್ ಒಂದೆಲ್ಲ ಮಿನಿ ಪರ್ತಿನ ಮಲ್ಡೆ ಮಲ್ತೊಂದುಲ್ಲರ ಪಂದು ನಡುಗುನ ಸೊರೊಟ್ಟೆ ಮಾತ ಪ್ರಶ್ನೆಲ್ಲ ಒರಾಣೆ ಕೇನೆರೆ ಸುರು ಮಲ್ತಲ್. ತಿರ್ತುಬೂರ್ನ ಶೇಖರಣ್ಣೆ ಎದುರುಡಿತ್ತಿನ ಕೊಡೊರಿಯನ್ಲ ತೂವಂದೆ ಮಗಲೆನ್ ಅರ್ಕ್ ಪತ್ತುದು ಜೋರುಡೆ ಬುಲಿಪೆರೆ ಸುರು ಮಲ್ತೆರು. ಏರೆಗ್ಲ ಪನಂದೆ ಇತ್ತಿನ ಸತ್ಯ ಒಂಜಿ ಆ ದಿನ ಶೇಖರಣ್ಣನ ಬಾಯಿರ್ದು ಪಿದೈ ಬತ್ತಂಡು. ಶೇಖರಣ್ಣಗ್ ಗಂಗಸರದ ಅಮಲೇರಾಯಿನಾಯೆ ಬೇತೆ ಏರ್ಲಾತ್ತು, ಅವು ರಾಕೇಶನ ಅಮ್ಮೆನೆ. ಆಯನ ಎಲ್ಲೆಲ್ಲ ಬೇಲೆಲೆಗ್ ಮಾತ್ತ ಮೆರೆನೆ ಪುಡಿಬಲ್ಲು ಮಲ್ತದು ಪತ್ತೊಂದಿತ್ತೆ. ಅವೆಕ್ ಸಂಬಳಾದ ಕೊರೊಂದಿತ್ತಿನಿ ಆಯೆ ಪರ್ದು ಅರ್ಧವರಿನ ಮಡೆಲೋಟೇನು. ಅಪಗ ಪಿದಯುರ್ದ ಗಂಗಸರದ ಅಮಲು ಕೊಡೆಕ್ಕನ ಇತ್ತಂಡು. ಈ ಕೊಡೆಕ್ಕೆನದ ಗಂಗಸರದ ಅರ್ಬುಗು ಸೇಕರಣ ಒಯ್ತದು ಅಮ್ಮೆ ಮಗೆ ಇರ್ವೆರ್ಲ ಅಕ್ಲೆಗ್ ಬೋಡಾಯಿನೇನು ಮಾತ್ತ ಮಲ್ಪಾಯೆರು. ಊರುಡಿತ್ತಿನ ಪೂರ ಪುರ್ಪದಂಚಿನ ಪೊಣ್ಣು ಜೀವೋಲೆನು ಅಮ್ಮೆ ಮಗೆ ಪೊಜೆಂಕ್ದು ಪಾಡೊಂದಿತ್ತೆರ್ಂಡ ಅವಿನ ಮಣ್ಣುಗು ಸೇರಾವೊಡಿತ್ತಿನ ಬೇಲೆ ಶೇಖರಣ್ಣನಾದಿತ್ತಂಡು. ಆಂಡ ಇತ್ತೆ ಒಂಜಿ ಪೊಣ್ಣನ ತೋಜಾದು ಅಲೆನ ಲೆತೊಂದು ಬರಿಯರೆ ಪಂತೆ. ಅವು ಬೇತೆ ಏರ್ಲಾತ್ತು, ಆರಿನನೇ ಮಗಲು ಚಂದ್ರಿಕಾನು. ಏತಂಡಲ ಕರ್ಲ ಕೊಡಿ ಅವ್ವೆತ್ತ ಅಮಲಿತ್ತಂಡಲ ಮಗಲ್ನ ಮಿತ್ತದ ಮೋಕೆ ಸಮ ಆವ. ಆಯಗ್ ಈ ಬೇನೆರ್ದು ಬಿರಿಯರ್ನೇ ಆಯಿಚಿ. ಪರ್ಪಿನ ಅಮಲು ತರಿಕ್ ಏರೋವನ್ಯರಲ ಅವೊಂದಿಚ್ಚಿ. ಏಪ ತಾನು ಪರ್ನ ಗಂಗಸರ ಮಂಡೆಗ್ ಬರ್ತಂದೆ ಇಸ ಏರ್ಲಿಕ್ಕ ಆಯರೆ ಸುರುವಾಂಡು ಇಂಚಿರ್ದು ಪರ್ಪುನೆಲ್ಲ ಬುಡಿಯರೆ ಅವಂದೆ, ಅಂಚಿರ್ದು ಮಗಲ್ನ ಬದುಕುಗೆ ತಾನೇ ಮುಳ್ಳಾಯರೆ ಅವಂದೆ ಈ ಬೇಲೆನೇ ಸರಿ ಪಂದು ನಿಗಂಟು ಮಲ್ತೊಂಡೆ. ಚಂದ್ರಿಕಾಗ ಉಂದೇನು ಕೇನೆರ್ದು ಬೊಕ್ಕ ದಾದ ಪನಡುಂದೇ ಗೊತ್ತಾಯಿಚಿ. ತಾನೇ ಧೈರ್ಯ ದಿತ್ತನೊಡೋ ಏರಿಗ್ ಧೈರ್ಯ ಪನಡೋ ಒಂಜಿಲ ಅರ್ಥ ಒಂದಿಚ್ಚಿ. ಉಂದೇನು ಮಾತ ಕೇಂಡಿನ ಸಂಪತ್ ಇತ್ತೆ ಕತ್ತಲೆ ಅವಂದಿಪ್ಪುನೆರ್ದಾವರ ಎಲ್ಲ ಉಂದೆಕ್ ಮಾತ ಒಂಜಿ ಪರಿಹಾರ ನಾಡ್ಗ. ಅಂಡ ಶೇಖರಣ್ಣ, ಈರಿನನ ಪರ್ಪಿನ ಬುಡೋಡು, ಅವ್ವೇ ನಿಕ್ಲೆನ ಸಂಸಾರಗು ಪಗೆಮಾನಿ ಪಂಡಿನಾಯೆ ಇತ್ತೆ ಬಲೆ ರಾತ್ರಿ ಆಂಡ್ ಇಲ್ಲಗ್ ಬುಡ್ಪೆ ಪಂದು ಅಕ್ಲೆನ ರಡ್ಡು ಜನಲ್ಲ ಕಾರಡು ಕುಲ್ಲ ಉಂಡಿ. ಕಾರಡು ಕುಲ್ಲಿನ ಚಂದ್ರಿಕಾಗ್ ಒಂದು ದಾಯಗು ದಿಂಜ ದೂರ ಪೋವೊಂದುಂಡು. ನನ್ನ ಕಡೆ ಸಾಯರೆ ಬಲ್ಲಿ, ನನ್ನಲ ಇಂಚನೆ ಪೊರ್ತು ಬರ್ಪುಂಡು ಪಂದು ಕಾತೊಂದಿತ್ತಂಡ ಎಲ್ಲ ಎನ್ನ ಇಲ್ಲೇ ಮಣ್ಣಾವು ಪಂದು ಎನ್ನೆಂಡು. ಉಂದೆಕ್ ಮಾತ ಒಂಜೇ ಸುಲಭದ ಉಪಾಯ ಪಂಡ ಅವು ರಾಕೇಶನ ಸಾವು. ಇಲ್ಲಗ ಬತ್ತಿನಕುಲೆ ಅಮ್ಮೆ ಮಗಲು ಮನಿಮೊಂಬುದಂತೆ ಅಕ್ಲಕ್ಲೆನ ಕೋಣೆಗೆ ಸೇರೊಂಡೇರು. ಒಟ್ಟಿಗೆ ಬತ್ತಿನ ಅಮ್ಮೆ ಮಗಲೇನು ತೂದು ಇರುವೆರ್ನ ಅಪ್ಪೆಲ್ಲೆರ್ಲೆಗ್ಲ ಆಚಿರ ಆಂಡ್. ಆಂಡ ಪ್ರಶ್ನೆ ಕೇನೆರೆ ಒವ್ವೊಂಜಿ ಅವಕಾಶನ್ಲ ಕೊರಂದೆ ಇರುವೆರ್ಲ ಕೋಣೆ ಸೇರ್ದಿತ್ತೇರು. ರಾಧಿಕಗ್ ಇಂದು ಒವೆತಲ ಗುಮನನೇ ಇಚ್ಚಂಡು. ಇಲ್ಲು ಬುಡ್ದು ಪೋದು ತನ್ನನೇ ಬದುಕು ಕಟ್ಟೊಣುವೆ ಪನ್ಪಿನ ಕಾಪೆಲು ಉಂಡು. ಪೊರ್ತು ಪದ್ರಾಡು ಕಡಪೆರೆ ಕಾತುದು ಮಾತೆರ್ಲ ನಿದೆರ್ದೆರು ಪಂದು ತೆರಿನಾಲು ತನ್ನ ಚೀಲ ಪತ್ತೊಂದು ಪಿದೈ ಬತ್ತಲು. ಅಂಚನೆ ಕಂಡ ಕಡತದು ಮಲ್ಲ ಮಾರ್ಗದಡೆ ಬತ್ತಿನಲ್ಲಿಗ್ ನನ್ನ ಓಡಿಗೆ ಪೋವುಡೊಂದು ಗೊತ್ತಾಯಿಚಿ. ಏಪನೋ ತೂಯಿನ ಸಿನಿಮಾಡು ಒವಾಂಡಲ ಗಾಡಿ ತಿಕ್ಕುನು ಬೊಕ ಪೇಂಟಿಗೆ ಪೋಪಿನ ಪುರ ತೂದಿತ್ತಲು. ನಿಜ ಜೀವನಡು ಅಂಚ ಆಯರುಂಡ ಅಂದು ಅವಳು ಬರೊಂದುಂಡು. ಒಂಜಿ ಕಾರು ಕೈತಲ ಕೈತಲ ಒಂದುಂಡು. ಗಡಸು ಬತ್ತದು ಪಿಲಿತನೆ ಬಾಯಿಗೆ ಬೂರೊಂದುಂಡು. ಕಾರಡಿತ್ತಿನಿ ಬೇತೆ ಏರ್ಲಾತ್ತು ರಕ್ಕಸ ಮೊನೆದ ರಾಕೇಶಿ. ದುಂಬಗ ದಾದಾಂಡ ಪನ್ಪ ಕಾತೊಂದುಪ್ಪುಲೆ.